ವೆಲ್ಕಮ್ ಬ್ಯಾಕ್ ಟು ನಾನು ಹೊಸತ್ತು ವೀಡಿಯೋಗೂ ಇನ್ನು ಮಾತ್ರ ಕಾರ್ಕಳದ ಪರಶುರಾಮ ಥೀಮ್ ಪಾರ್ಕ್ ತಂಪೊಂದಿಲ್ಲ ಇನಿಕ ಪರಶುರಾಮ ಥೀಮ್ ಪಾರ್ಕ್ ಮಸ್ತ್ ವಾದ ವಿವಾದ ಗೊಬ್ಬುಂಟು. ಪರಶುರಾಮನ ಮೂರ್ತಿ ಕಂಚಿದ ಮೂರ್ತಿ ಆಗ್ತದೆ, ಅವು ಫೈಬರ್ ಗ್ಲಾಸ್ದ ಮೂರ್ತಿ ಅಂಚಿನ ಸಿಮೆಂಟ್ದ ಮೂರ್ತಿ ಅಂದು ವಾದ ವಿವಾದ ಒಂದುಂಡು. ಸದ್ಯಗೂ ಈ ಪರಶುರಾಮ ಮೂರ್ತಿನ ಡೆಮೊಲಿಷ್ ಮಲ್ಪೆರೆಂದು ಪೂರ ಸದ್ದು ಕೇನೊಂದುಂಡು. ಈ ಪರಶುರಾಮನ ಮೂರ್ತಿನ ಡೆಮೊಲಿಷ್ ಮಲ್ಪೊಡು ತುಂಬು ಯಾನಿಗಲೇನಿ ಆ ಪರಶುರಾಮನ ಮೂರ್ತಿನ ಯಾನಿಗಲೇನಿ ತೋಜ. ಈ ಪರಶುರಾಮ ಥೀಮ್ ಪಾರ್ಕ್ ಫೈನಲಿ ಏನ ನಿರ್ಧಾರ ಬರ್ಪಡೊಂದು ಗೊತ್ತುಜಿ ನಾವು ಪೂರ ಕಾದು ಓಡಾಕೊಂಡು ಸದ್ಯಗೂ ಯಾನಿಗಲೇನಿ ಪರಶುರಾಮ ಥೀಮ್ ಪಾರ್ಕ್ದ ಫುಲ್ಲು ವ್ಯೂ ಪೂರ ನಿಗಲೇನಿ ತೋಜ.